ನಮಸ್ತೆ ಫ್ರೆಂಡ್ಸ್, ಇನ್ನಿತ ನಮ್ಮ ರೆಸಿಪಿ ಸಿಂಪಲ್ ಆದ ಬಟಾಟೆ ಬೊಕ್ಕ ಮೆತ್ತೆ ಸೊಪ್ಪುದ ಪರೋಟ ಮಲ್ಪುಗ ಮಸ್ತ್ ಲಾಯಕ್ ಆಪುಂಡು. ಐಕ್ ನಮ ಗೋಧಿ ಹಿಟ್ಟು ಒಂಜಿ ಅರ್ಧ ಕಿಲೋಗೆ ತೊಂದೇನು. ಒಂಜಿ ಟೀ ಸ್ಪೂನ್ ಎಣ್ಣೆ, ಉಪ್ಪು ರುಚಿಗೆ ತಕ್ಕ. ಮಿಕ್ಸ್ ಮಲ್ಪುಗ ಫಸ್ಟಿಗೆ ನೇನು ಮಿಕ್ಸ್ ಆಂಡ್ ನೀರು ಪಾಡ್ಗ ನೆಕ್ ಚಪಾತಿದ ಹಿಟ್ಟು ಕಲಪ್ನ ಅದಕ್ಕೂ ಕಲತ್ತಂಡೆ ಯಾವುದು ಮಿಕ್ಸಿಂಗ್ ರೆಡಿ ಆಗುಂಡು. ರೆಡಿ ಆಂಡ್ ಇಂದಕ್ಕೆ ನಾನು ಒಂಜಿ ಟೀ ಸ್ಪೂನ್ ಎಣ್ಣೆ ಪಾಡ್ದು ಅರ್ಧ ಗಂಟೆ ಮುಚ್ಚಲ ಪಾಡ್ದಿಕ ಇಂಚಿಡೆ ನಮ್ಮ ಮೆತ್ತೆ ಸೊಪ್ಪುಗೆ ತೊನ್ಗ ಒಂಜಿ ಕಟ್ಟಿಗೆ ತೊಂದೆ ದೆಕ್ಕದು ಕ್ಲೀನ್ ಮಲ್ತದು ಕಟ್ ಮಲ್ತೊಂದುಲ್ಲೆ. ಕಟ್ ಮಲ್ತಾಂಡು ಒಂಜಿ ಪ್ಲೇಟ್ಗೆ ತೊನ್ಗ ಮೆತ್ತೆ ಸೊಪ್ಪು ಐಕ್ ಪಾಡ್ಗ ಬಟಾಟೆ ಸ್ಮ್ಯಾಶ್ ಮಲ್ದೆ 4 ಇಂಚ ಗಾತ್ರದ ಬಟಾಟೆಗೆ ತೊಂದೆ. ಗರಂ ಮಸಾಲದ ಪುಡಿ ಅರ್ಧ ಟೀ ಸ್ಪೂನು, ಜೀರಿಗೆದ ಪುಡಿ ಅರ್ಧ ಟೀ ಸ್ಪೂನು, ಮುಂಚಿದ ಪುಡಿ ಒಂಜಿ 2 ಟೀ ಸ್ಪೂನು. ನಿಗಲೆ ಖಾರ ಕಮ್ಮಿ ಪಡ್ತಿನ ಒಂಜಿ ಟೀ ಸ್ಪೂನ್ ಪಡಲಿ. ಕೊತ್ತಂಬರಿ ಸೊಪ್ಪು, ಓಮ 1/4 ಟೀ ಸ್ಪೂನು, ಲಿಂಬು ಅರ್ಧ ಆಯಿತಾ, ನೀರು ಪೌಡರು ಲಿಂಬುದ ನೀರು, ಉಪ್ಪು ರುಚಿಗೆ ತಕ್ಕ, ಚಾಟ್ ಮಸಾಲ ಒಂಜಿ ಅರ್ಧ ಟೀ ಸ್ಪೂನು, ಚಟ್ಪಟ ಹಾಪುಂಡು ಒಂದು ಪಾಡ್ಡ. ರೆಡಿ ಆಂಡ್ ಮಸಾಲ ನನ್ನ ಉಂಡೆ ಮಲ್ತಿಕ ಒಂಜಿ ಲಿಂಬು ಗಾತ್ರದ ಉಂಡೆ ಮಲ್ಪುಗ. ರೆಡಿ ಆಂಡ್ ಒಂಜಿ ಆಜಿ ಪರೋಟದ ರೆಡಿ ಆಂಡ್ ಉಂಡೆ. ಚಪಾತಿದ ಹಿಟ್ಟೆಲ್ಲ ರೆಡಿ ಆಂಡ್ ಪರೋಟದ ಸ್ಮೂತ್ ಉಂಡು. ಈಗ ಅದು ಒಂದು ಈ ಸೈಜ್ದ ಮಲ್ತಂಡೆ ಯಾವುದು ನಿಂಚೆ ಲಾಟಗ ಒಂತೆ ಲಾಟಂಡೆ ಯಾವು ಐಕ್ ನಮ್ಮ ಮಸಾಲ ಮಲ್ತಿತ್ತಿನ ಮಧ್ಯ ಹಿಡ್ದು ಇಂಚ ಮುಚ್ಚಿಗ ಇಂಚ ಮುಚ್ಚಿದ್ದು ಲಾಟ ನೋಡ ಲಾಟು ನಿಂಚ ಒಂಜಿ ತವಾದಿಕ ತವಾಟು ಫ್ರೈ ಮಲ್ಪರೆ ಮೀಡಿಯಮ್ ದಿಯೋಡು ಗ್ಯಾಸ್ ಜಾಸ್ತಿ ಫಾಸ್ಟ್ ಮಲ್ಪರೆ ಅಲ್ಲಿ ಅದೋಟು ಬೇ ಒಂದು ಬರೋಡು ಬೇತುಂಡು ಎಣ್ಣೆ ನೆಯ್ ಪಾಡ್ಗ ಎಣ್ಣೆಲ್ಲ ಪಾಡೋಲಿ ಯಾನ್ ನೆಯ್ ಪಡೊಂದುಲ್ಲೆ. पुणिंजी परोटा खाएगा नहीं पाउडर आंड परोटा रेडी आंड अंचने पूरा कईत दिया परोटा रेडी आंड मस्त लायक आपुंडु. जोकुಲು तरकारी सोप्पु बाजी तिंजिड नेत्तोले मिक्सिंग मल्तद कोरंड स्वास ತೊಟ್ಟು कोरंड मस्त लायक आपुंडगलिगे तिनपेर जोकुಲು अंचने इल्लाड निकಲು ट्रೈ मल्पलेवರ ಈ ವಿಡಿಯೋ ಲೈಕ್ ಆಂಡ ಎಂಗ್ ಸಬ್ಸ್ಕ್ರೈಬ್ ಮಲ್ಪಲೆ, ಲೈಕ್ ಕೊರ್ಲೆ, ಶೇರ್ ಮಲ್ಪಲೆ, ಅಂಚನೆ ಸಪೋರ್ಟ್ಲ ಕೊರ್ಲೆ. ಥ್ಯಾಂಕ್ ಯು.